ಫ್ರೆಂಡ್ಸ್, ಮುರಣಿ ಯಾನ್ ಒಂದು ಪೆತ್ತನ ಪಂಡೆ ಪ್ರೆಗ್ನೆಂಟ್ ಅವು ಒಂದು ಕಂಜಿ ಪಾಡಿಯರ ಆತನ ಬಂದಿತ್ತೆ. ಅಂಚ ಕಂಜಿ ಪಾಡ್ದುಂಡವು. ಆಯ್ತ, ಕಂಜಿ ಅಲ್ಪೊಂಡೆ ಅಂತ ಅಶ್ಪವೆ ನಿಗ್ಲಿಗೆ. ಸೂಪರ್ ಉಂಡು ಕಲ್ಲರ್. ಅವು ಒಂದು ಮಲ್ಲನ ఒక ಕಪ್ಪು ಕಲರ್ ಬರ್ಪುಂಡು. ಅವಳು ತೋಜೋಣ. ಆ ನಮ್ಮ ಪೊನ್ನಮ್ಮೆ ಕಂಜಿ. ಆ ಪೊಣ್ಣು ಕಂಜಿಗೆ ತುಲೆ ತೋಜುನ ನಿಕ್ಲೆಗ್. ಓ, ಅಲ್ಪೊಂಡು. ಮುರಣಿ ತೋಜ್ಪದಿತ್ತೆ. ಬೊಕ್ಕ ಅಂದು ಮುಲ್ಪ ರಡ್ಡು ಪೆತ್ತಲುಲ್ಲ. ಅವೇನು ಏನು ತೋಜದಿತ್ತಿಜಿ. ಮುಲ್ಪ ಎನ್ನ ಮಾಮನ ಮಗೆ ಐಕ್ ಸೋಗೆಲೇನು ಪೂರ ಕೊಚ್ಚಿದು ಪಾಡ್ನುಗೆ ಪೆತ್ತಲೆಗ್. ಅಂಚ ಅವೇನು ಕೊಚ್ಚೋಂದುಲ್ಲೆ. ಅಂಚ ಏನೊಂಜಿ ವೀಡಿಯೋ ಮನ್ಪುಕಂದ್ ಬತ್ತೆ. ಮೂಲು ಸುಮಾರು ಉಂಡು. ಅಕ್ಲು ತುಲೆ ಮರಿಯಲಗು ಪೂರ ಮಂತ್ ದೀತೇರು. ಇಂಚ ಸೋಲಾರ್ ಮಂತ್ ಮಸ್ತ್ ಉಪಕಾರ ಆಪುಂಡು. ಇಂದೇನು ಪೂರ ಪಂಡ ಕುಂಟಾಜಿಡಲ ಆಪುಂಡು ಬರ್ಸೋಗು. ಬೊಕ್ಕ ಪೂರ ಬೇಲೆ ಪೂರ ಆಪುಂಡು. ಅಂಚ ತುಲೆ ಎನ್ನ ಮಾಮನಾಗೆ ಸೋಗೆ. ಇಂಚ ಸೋಗೆನು ಎಲ್ಲೆಲ್ಲ ಕಟ್ಟು ಮಂತದ್ದು ಇಂಚ ಮನ್ಪುನೆ. ಬೊಕ್ಕೊಂದು ದಾದೆಗಿತ್ತೆ ಅಡಿಕ್ ವಾಡಿಯರ. ಹಾ, ಸತ್ತದ ಅಡಿಕ್ ವಾಡಿಯರ. నేను ಒಂಡ ಬಜಕ್ರದ ಬದಲು ಬೆಜಕ್ರೆ ಎಲ್ಲ ಐತ ಮೇಲಗ నేను ಪಾಡ್ದು ಉಡುಪುನೆ. ಅಂಚ ತುಲೆ ಹಲ್ಲಿಡು ಪೂರ ಎಂಕ್ ಪೇಂಟದಲ್ಲಿ ಪೂರ ದಾಲ ಗೊತ್ತೇ ಇಪ್ಪ. ಅದಕ್ಕೋಸ್ಕರ ನೀನು ಕೂಡ ಕೂಡ ವಿಡಿಯೋ ಅಂದ್ರೆ ಹೊರ ಮಂತದಿತ್ತೆ ಒಂದು ಇಂಚ ವಿಡಿಯೋ ಮಂತದಿತ್ತೆ. ಒಂದು ಇತ್ತೆ ಕೆಲವರೆನ್ನ ಹೊಸ ಹೊಸ ಸಬ್ಸ್ಕ್ರೈಬರ್ ನಕ್ಲೆ ಗೊತ್ತಿಪ್ಪುಜಿ. ಅದಕ್ಕೋಸ್ಕರ ಕೂಡ ವಿಡಿಯೋ ಮಂತ ನೋಡಿ. ಓಕೆ, ಇನ್ಸ್ಟಾಗ್ರಾಮ್ ಅಲ್ಲಿ ಯಾರು ನನ್ನನ್ನು ಇನ್ನೂ ಕೂಡ ಫಾಲೋ ಮಾಡಲಿಲ್ಲ, ಅವರು ಫಾಲೋ ಮಾಡಿ. ಅದರ ಲಿಂಕ್ ಅನ್ನು ನಾನು ಕೆಳಗಡೆ ಕೊಟ್ಟಿರ್ತೇನೆ. ಓಕೆ, ಹಾಗೇನೆ ಇದುವರೆಗೆ ನನ್ನ ಚಾನಲ್ ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಅವರು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ, ಓಕೆನಾ? ನೇ ಮುಲ್ಪೊಂಜಿ ಅಕ್ಕಲೆ ತಿಂದು ಬಿತ್ತು ವಾರದನ ಚುಕ್ಕು ದೈಗೆ ಇಂದೆ ಈತ ಮಲ್ಲ ಆತಂಡು ದೈ. ಎಂಕ್ಲೇಲ ಮುರಣಿ ಸಂಗೊಡ್ದು ದೈ ತಿಗದನಿ. ಯಾನು ನಡ್ತುಜಿ ದೈನ್. ಪಂಡ ಆಟಿಡ್ ದೈ ನಡಿಯರ ಬಲ್ಲಿ ಅನ್ಪೇರು. ಅಂಚ ನಡ್ತುಜಿ. ದಾದನ ಗೊತ್ತುಜಿ, ಸಂಗೊಡು ಕೊರಿಯರ್ ನಡ್ಲೆ ಪಂಡದು. ಎಂಕ್ ಬೊಕ ಆಟಿಡ್ ಬೊರ್ಚಿ ನಾಡ್. ಅಂಚ ನಡ್ತುಜಿ. ನಾನು ತುಕ ಆಟಿ ಪಾಡು ಆತನೇಟ ದೀಪುಂಡು ಆಯ್ತಾ. ಆಟಿ ನಂಡ ಜೂ ಆಪುಜಿ. ಐಕೋಸ್ಕರ ನಡ್ತುಜಿ. ಮುಲ್ಪ ಮಾಮಿ ಪನೊಂದುಲೇರು, ಆಟಿ ನಂಡ ಜೂ ಆಪುಜಿ. ಅಂಚೆನ ದೀಪು ಮಾತೆಲ್ಲ ಹಿರಿಯರ್ ಪನ್ನೇನ್ ಕೇನೋಡು ಅಪ್ಪು. ಎಂಕ್ಲು ಮಾಮಿ ತೊಲೆ ಮುಲ್ಪ ಪಾತ್ರ ದೇಕೊಂದುಲ್ಲೇರು. ಎಂಗ್ಲೋರ ಮಿತ್ತು ಹೋದಾರ ಪಂದು ಬರ್ಸಲ ಬರೋದುಂಡು. ಎಂಕ್ ಪಿದಾಡ್ನಾಗ ಬರ್ಸ ಆತನು. ಇನ್ನು ಇದಾದನ ಅಲ್ಪ ದಿನ ಉಂಟಲ್ಲ, ಬರ್ಸ ಇಜ್ಜಿ ಮುರಂದ ಲೆಕ್ಕನೆ ಖುಷಿ ಇಟ್ಟು ಬರ್ಸ. ಎನ್ನ ಮಗ ಅಂತಲಿ ಅರಡ ಪಾತೇರ್ ನಾಯಿ. ನೀ ನೀರುಗೆ ನೀರು ತೋಜಿನಾಗ ಆಯ್ ಪಾತೇರ್ನ ಅರಡ. ಇದಾಯ್ತನ ಕೇರ್ ನೀರುಡ ಅಲ್ಲದಾಯ್ತಾನು ಮುಂದೆ ದಾದನ ತೋಜ್ಪೊಂದಿಲ್ಲ ಎರಡ. ಎಂಕ್ಲು ನನ್ನ ತುಕ್ಕ ಒಂಜಿ ಇವರ ಮಾಮಿ ನಡೆ ಪೋದು ಅಲ್ಪ ಜೋರ್ ತೆಡ್ಲು ಬರೋದುಂಡು. ಪೋಡಿ ಆಪುಂಡು, ಮೊಬೈಲ್ ಕೈಟ್ ಬರ್ತಾರಲ್ಲ. ಓಕೆ, ಇಂದುವೆ ಕಂಜಿ. ಮುರನಿತ್ತು ಜಾಲಿಂಬಲ್ ಯಾನ ಪೋಯಕ ರಡ್ಡು ದಿನ ಕರೀದಿಗೆ ಕಂಜಿ ವಾಡ್ನೆ. ಐಸ ಅಲ್ಲೇ ಪೋಡಿಗೆ ಆಪುಂಡು. ಫ್ರೆಂಡ್ಸ್, ತುಲೆ ಯಾನ್ ಇತ್ತೆ ಎಲ್ಯ ಮಾಮಿ ನಡೆ ಬತ್ತೆ. ಮಾಮಲ ಮಾಮಿಲ ಬೀಡಿ ಕಟ್ಟೊಂದುಲ್ಲೇರು ಮುಲ್ಪ ರಡ್ಡು ಜನಲ. ನಿಕ್ಲೆ ತೆಡ್ಲದ ಸೌಂಡ್ ಕೇನೋ ನಿಪ್ಪು. ಜೋರ್ ತೆಡ್ಲ ಬರೋದುಂಡು. ಪೋಡಿಗೆ ಆಪುಂಡು, ಮೊಬೈಲ್ ಬರ್ತಾರೆ. ಅಂಚ ತುಲೆ ಮಾಮಿ ಇರೆ ಕತ್ತೆರೊಂದುಲ್ಲೇರು. ಮಾಮ ಬೀಡಿ ಕಟ್ಟೊಂದುಲ್ಲೇರು. ಮಾಮ ಅಂಗಿಲ ವಾರ್ದು ಜೇರು. ಮಾಮಿಗೆ ನಾಚಿಕೆ ಆಪುಂಡು. ಮಾಮ ಅಂಗಿ ವಾರ್ದು ಜೇರು. ದಾದೆ ಆಪುಂಡತ ಅಂಗಿ ಪಾಡ್ಜಿಂಡ ದಾನೆ ಏರು. ಅಂದೆ ಅಂಗಿ ಪಾಡ್ಜಿನ ದಾಲ ಸಮಸ್ಯೆ ಇಜ್ಜಿ ಅತ್ತೆ. ತುಲೆಂಕ್ಲ ನಾಯಿ ಇಂದು ಲಾವಣ್ಯನ ನಾಯಿ. ಓಕೆ, ಹಾ, ಇಂದು ತುಳಸಿನ ನಾಯಿ. ತುಳಸಿನ ಕ್ಲೀನ್ ಅದ. ಅಕ್ಲಿ ಇಜ್ಜರಿಗೆ ಅಕ್ಲಿ ಬಿನ್ನೇರ್ ಲೆಕ್ಕ ಹೋತೀರು, ಬಿನ್ನೇರ್ ಕಟ್ಟುದೇರು. ಪಂಡ ಅಲ್ನ ಅಜ್ಜಿಲಡೆಗೆ. ಅಂಚ ಇಜ್ಜಿನ ಅಲ್ನ ಅಲ್ನ ಕೈಟೆ ಇತ್ತದ್ವಿ ಬೊಗ್ಗುರು ಎಣ್ಣೆ ಇಂಕಲ್ನ. ಫ್ರೆಂಡ್ಸ್, ಯಾನ್ ಇತ್ತೆ ಎಲ್ಲ ಆಟಿ ಅಮಾಸೆ ಮಾತೆರೆಗ್ಲ ಗೊತ್ತಿತ್ತಲೇಕ. ಪಂಡ ಐಕ್ಕೋಸ್ಕರ ಎಂಕ್ಲು ಇತ್ತೆ ಇಂಚಿನ ಪಾಲೆದ ಮರನ. ಐಕ್ ಬೇತ ಪುದರ್ದ ಹೆಂಗ್ ಗೊತ್ತು? ಪಾಲೆದ ಮರ. ಐಕ್ ಕನ್ನಡ ಹೊಡ್ದು ಆಯ್ತ ಪನ್ಪೇರು ನಿಂಗೆ ಗೊತ್ತುಜಿ. ತುಳುಟು ಪಾಲೆದ ಮರ ಅನ್ಪೇರು. ಅವು ಎಲ್ಲ ಬೊಲ್ಪುಗು ಪುಳ್ಳೆಗ ಆಂಡೆ ದೆಪ್ಪುನ ಕತ್ತಲೆ ಕತ್ತಲೆಗ್. ಅಂಚ ಇತ್ತೆ ಅಲ್ಪ ಕಲ್ಲು ಪೂರ ದೀಯರೆ ಉಂಡುಗೆ. ಅಂಚ ಇನ್ನು ದೀದು ಬರ್ಪುಂಡು. ಪಂಡ ಬೊಲ್ಪು ಬತ್ತದ ಐನು ಕೆತ್ತದ ಕೊನಾರೆ. ಅಂಚ ಎಂಕ್ಲು ಬರೋಂದುಲ್ಲ, ಪೋಂದುಲ್ಲ. ಬರೋಂದುಲ್ಲ ಅತ್ತು, ಪೋಂದುಲ್ಲ. ಅಂಚ ಐತೆ ಒಂತೆ ಬಲ್ಲೆ ಪೂರ ಆತನ. ಪಂಡ ಬೊಲ್ಪುಗುದ ಆಯ್ತು ಆಂಡಲ ಈ ಕಾರ್ದ ಅಡಿಕೆ ತಿಕ್ಕಿನ ಮಾತ್ರ ಡೇಂಜರ್. ಐಕೋಸ್ಕರ ಬಲ್ಲೆ ಚೂರು ಕೆತ್ತದ ವಾಡ್ಗ ಅಂದ ಅಂದುವಾ ಎಂದುವೆ ಮರ. ಅಂಡ ಅವು ಸರಿ ತೋಜೊಂದಿಜ್ಜಿಂದೆ. ಅಲ್ಪ ಮಾಮನ ಮಗೆಯಲ್ಲೇ ಅಲ್ಪ ಪೂರ ಕ್ಲೀನ್ ಮಂತದ್ದು. ಬೊಕ ಕಲ್ಲು ಎಲ್ಲ ದೆಪ್ಪೊಡೆ. ಅಂಚ ಕಲ್ಲು ಪೂರ ದೀದು ಅದು. ಕ್ಲೀನ್ ಮಂತೊಂದುಲ್ಲೆ. ಎಲ್ಲ ಬೊಲ್ಪು ಬತ್ತದು ಅವೇನು ದೆಪ್ಪುನ ಏನು ಬೇಗ ಲಕ್ಕಿ ಅಂಡ ತೋಷ್ಪವೆ ಇಜ್ಜಿನ ಇಜ್ಜಿ. ಓಕೆ, ಕ್ಲೀನ್ ಮಂತೊಂದುಲ್ಲೆ ಮಾಮನ ಮಗೆ. ಬೊಕ ಈ ಮರ ಸರಿಯಾದ ತೋಜೊಂದು ಇಜ್ಜಿ. ಅವು ಮರ ಅಂದಂದೆ ಈತ ಮಲ್ಲ ಉಂಡು. ಐತ ಕೆತ್ತೇನು ಗುದ್ದುದು ದೆಪ್ಪರೆ. ಎಲ್ಲ ಬೊಲ್ಪು ಪುಲ್ಲೆ ಕಾಂಡೆ ಅಂಚ ನಿಂದು ಮರ ತುಲಿ. ಕೆತ್ತೇನು ವರ್ಷ ದೆತ್ತು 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 ದೆತ್ತದು ಐತ ಅಂದು ಗೊತ್ತಾಪುಂಡು ಏತ್ ವರ್ಷ ದೆತ್ತೇರು ಅಂದು. ಬೊಕ್ಕಲೆ ಕಲ್ಲು ಪೂರ ಮಲ ಮಲ್ಲ ದಿಯೊಂದೇರು. ಎಲ್ಲ ಬುಲ್ಪು ಬತ್ತದ ಕೆತ್ತೊಡದ. ಪಂಡ ಅಲ್ಪ ಕುಡೊಂಜುಂಡು ಮಸ್ತ್ ಮಲ್ಲ ಮರ. ಬಂಡ ಅಡೆ ಬೋಡ್ಚಿಂದು ಇದು ಕೈತಲ್ ಇತ್ತನೆಡ್ಡೆ. ಅಂಡ ಯಾನ್ ಒಂಜಿ ಪನ್ಪುನ ಪಂಡ ಐಕೆ ದುಮ್ನಾನಿ ಪೋದು ವರ ಒಲ್ಪ ಉಂಡು. ಐಕ್ ಕ್ಲೀನ್ ಪೂರ ಮನ್ಪುನ ಪಂಡ ಐಕೆ. ದಾಯ ಪಂಡ ಏತೋ ಜನ ಆಟಿ ಅಮಾಸದ ಮನದನಿ ಆಟಿ ಅಮಾಸದನಿ ಸೈಪೇರು. ದಾಯ ಪಂಡ ವಿಷಾತ ಕೆಲವು ಕೈತಲ್ ಕೈತಲ್ ಇತ್ತಂಡ ಮರ. ಐತ ಕಣಪಡಿದ ಮರ ಪೂರ ಪನ್ಪೇರು. ಪಾಲೆದ ಮರ ಪಂಡದು ಬೊಕ್ಕೊಂಜೆತ ಕೆತ್ತೆ ದೆತ್ತದು ಕೊನೊದು ಮರ್ದು ಪರ್ದು ಏತೋ ನಿಕ್ಲು ತೂದಿಪ್ಪರು. ಪೇಪರ್ಡ್ ಪೂರ ಸುಮಾರು ಜನ ಸೈತದನ ಪೂರ ಪಾಡುವೆರು. ಐಕೋಸ್ಕರ ಮಾತ್ರಡಲ ಯಾನ್ ರಿಕ್ವೆಸ್ಟ್ ಮನ್ಪುನೆ, ದುಮ್ನಾನಿ ಪೋದು ವಾ ಮರ ಪಂಡದು ನೀಕುಲು ಒಂಜಿ ಅಲ್ಪ ಗುರುತು ಎಂಚಿನಾಂಡಲ ಒಂಜಿ ದೀದ್ ಬಲೆ. ಇಂಚಿನ ಜಾಗೆಡ್ ಉಂಡು ಇಂಚಿನ ಮರ, ಇಂಚಿನೆಟ್ ಇಂಚಿನ ಕೆತ್ತೆ ದೆಪ್ಪೊಡು ಪಂಡದು. ದಯ ಪಂಡ ಬೊಕ ಏರೆಗ್ಲ ದಾಲ ಅವರ ಬಲ್ಲಿ. ಐಕೋಸ್ಕರ ಆನೆಂಜಿ ಖುಷಿತ್ತ ದಿನಟ್ಟು ಖುಷಿಟ್ಟು ಮಾತೆರ್ನೊಟ್ಟಿಗೆಲ್ಲ ಇಲ್ಲದಕ್ಲನೊಟ್ಟಿಗೆ ಎಂಜಾಯ್ ಮನ್ಪುನ ಟೈಮ್ ಉಂಡು. ಏತೋ ಜನ ಒಂಜಿ ಸಾವು ಪೂರ ತೂಪುಲೆಕ ಅವರ ಬಲ್ಲಿ ನಾತಿ. ಓಕೆ, ತೂಕ ನನ ಮುಲ್ಪಡ್ದು ಎಂಕ್ಲು ಪಿದಾಡುವ. ಬೊಕ್ಕ ಪಿದಾಡ್ದು ನನ್ನ ಬೊಕ್ಕ ಮಿನಿ ವಿಡಿಯೋ. ವಿಕಾಸನ್ ತುಲೆಗೆ ಮೂಲು ಆಯ್ಗ ಫಸ್ಟ್ ಟೈಮ್. ಆಯ್ಗ ದಾದಂದೇ ಗೊತ್ತಿಪ್ಪ ಅಂದ. ಅಥವಾ ವಿಕಾಸ್ ಗೊತ್ತುಂಡ ಮರ್ದು ವಾರ್ಪುನ ಇಂಚಿನ ಅಂದು ಇಜ್ಜಿ. ಆಯ್ಗ ಫಸ್ಟ್ ಟೈಮ್, ಫಸ್ಟ್ ಟೈಮ್ ಒಂದು ಪೂರ ಗೊತ್ತೇಪ್ಪ ಅಂದ್. ಐಕ್ಕೋಸ್ಕರ ನೆನ್ ಬತ್ತೀನಿ ಪಂಡ ಮದಿಮೆ ಅದು 10 ವರ್ಷ ಆಂಡಿ ಎಂಕಲ. 10 ವರ್ಷಡ್ ಫಸ್ಟ್ ಟೈಮ್ ಆಟಿ ಅಮಾವಾಸ್ಯೆಗ್ ಬರೋಂದುಲ್ಲ ಈಡೆಗ್. ಅಂಚ ಎಂತು ಆಟಿಗುಳ್ಳರೆ ಬರೋಡು ಅಂದ್ ಪನ್ಪೇರು ಇಲ್ಲದ ಮಗಲು. ಅಂಚ ಯಾನ್ಲ ಬತ್ತನೆ ಪಂಡ ಆಟಿ ಅಮಾವಾಸ್ಯೆ ನಿಕ್ಲೆಗ್ಲ ಒಂಜಿ ಅಲ್ಪದ ಕ್ರಮ ಪೂರ ಮುಲ್ಪದ ಕ್ರಮ ಪೂರ ತೋಷ್ಪಾಗ ಅಂದ್. ಓಕೆ, ಅಂಚ ಎಂಚ ಬಂದು ಸೂಪರ್ ತೋಜುಂಡು. ವಾ, ಮಂಜಲ್ ಮಂಜಲ್ ಪಂತಿ ಎಂಚ ತೋಜುಂತುಲೆಗೆ. ವಾ, ಸಖತ್ ತೋಜುಂಡದ. ಖುಷಿ ಆಪುಂಡು ತೂನಗ ಮೊಕ್ಲೆಂತುಲಿ. ಆಯ್ ಬೇರಿಟ್ಟು ಪಾಡೊಂದು ಆಯನೆ ದೇವರೇ. ಫ್ರೆಂಡ್ಸ್ ತುಲೆ, ಎಂಕ್ಲು ಇತ್ತೆ ಪೋದು ಬತ್ತ ಮಿತ್ತು ಗುಡ್ಡೆ ಓದಿತ್ತ. ಅಲ್ಪ ಕೆಲವು ಕಮೆಂಟ್ ಪೂರ ತೂದು ಬತ್ತೆ. ನಾನು ರಿಪ್ಲೈ ಕೊರ್ತು ಜೀರೆಗ್ಲ ಬೊಕ್ಕ ಕೊರ್ಪೇನು ಎಲ್ಲ ಮಿನಿ. ಅಂಚ ಮಾಮಿನ ಪತ್ರೊಡೆಗೆ ಒಗ್ಗರಣೆ ಬೂರ್ನ ಮುಲ್ಪ ಅಂಚ ಲೆತ್ತೀರ. ಅಂಚ ಬತ್ತೆ. ಅವೇ ತೋಜುಂಡ ಖಾಲಿ ಒಗ್ಗರಣೆ ಪಂಡ ಐಕ್ ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ, ಏ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಇಲ್ಲ. ಬೊಕ್ಕ ಇಂದು ನಮ್ಮ ಕಜ್ಪು ಮುಂಚಿನ ಪೂರ ಪಾಡ್ದು ಒಗ್ಗರಣೆ ಕೊಟ್ಟಿರು. ನೀರುಳ್ಳಿ ನೀರುಳ್ಳಿ ಪಾಡ್ದು ಚೂರು ಸಾರಾಯಿ ಪೂರ ಬಿತ್ತಿರಿ ಉಪ್ಪುಗಾಯಿ ಅಂತೀನಿ. ಅಂಚ ಚಾಯ್ದ ಚಾಯ್ ಪರ್ದು ಎಕ್ಕಡ ಪರ್ದು ಪೋಯಿನಿ ಕಾಫಿ ರಾತ್ರಿಗೆ. ಎಂಕ್ ಪತ್ರೊಡೆ ಅಂದ್ರೆ ಇಷ್ಟ ನಿಮಗೆ ಗೊತ್ತಿಪ್ಪು. ಏನ್ ಮೊನ್ನೆ ಒಂಜಿ ವಿಡಿಯೋ ಪಂತೆ, ಎಂಕ್ ಮಸ್ತ್ ಇಷ್ಟ ಪತ್ರೊಡೆ. ಎಕಡೆ ತಿಂದು ಪೋತೆ. ಇದೇ ಬತ್ತನ ತಿನ್ಪುನ ಕೆಲಸ. ಡಯಟ್ ಲ ಇದ್ದಾಲ ನೀರ್ಲ ಬರ್ತದೆ. ಸ್ಪೆಷಲ್. ಇತ್ತೆ ಒಗ್ಗರಣೆ ಬಾಡ್ನೆ ಹಾಗೆ. ಯಾಕಂದ್ರೆ ಅರೆ ಕೂಡ ಮಾಡ್ತೀನಿ. ಬರ್ಸ ಫ್ರೆಂಡ್ಸ್, ಮುಲ್ಪ ಜೋರು ತೆಡ್ಲು ಬರ್ಸ. ನಿಕಲಂಚಿನ ಇತ್ತನ ಕಮೆಂಟ್ ಅಂತ ಪನ್ಲೆ ಎಂಕ್. ಓಕೆನಾ? ಸರಿ, ಏನು ನಾನು ನನ್ನ ಮೀಯೋಡು ಕೂಡ ಮೀದವರ ಫ್ರೆಶ್ ಅವಳು ಗೋ ಬಚ್ಚುಂಡು ಮಸ್ತ್. ಓಕೆ, ನಾ ಒಂಜಿ ನಿದ್ರೆ ಎಲ್ಲ ಅಂಡು. ಎಂಕ್ ಪಲ್ಲೊಂದು ಇತ್ಲೆಗನೆ ಆಯ್ ನಿದ್ರೆ ಗಟ್ಟಿ ಅಲ್ಪ. ಆ ಇಲ್ಲಡ ಅಲ್ಪ ಕ್ಲೋನ್ ಇತ್ತು ಎಂಗ್ಲು ನೆಟ್ವರ್ಕ್ಗೋಸ್ಕರ ಅಂತ ಆಗಿ ನಿದ್ರೆ ರೆಡಿ ಈಗೇನ ಜಾಸ್ತಿ ಉಂಟು. ಮತ್ತೆ ಜೆತ್ತೆ ಇತ್ತ ಲಕ್ಕಿ ಇಲ್ಲಡೆ ಇತ್ತನ ಲಕ್ಕಿ. ಅಂಚ ಮಾಮಿ ತುಲೆ ಗಡಿ ಗಡಿ ಬರ್ತೀನಿ. ಫ್ರೆಂಡ್ಸ್, ಒಣಸು ಪುರಾಂಡ್ ಒಣಸ ಅದು ಜಪ್ಪರೆ ರೆಡಿ ಆವನುಲ್ಲ ಎಂಕುಲು. ಓಕೆ, ಬೊಕ್ಕ ಈ ವಿಡಿಯೋನು ಏನ ಇಡೆಗೆ ಎಂಡ್ ಮನ್ಪುವೆಲ್ಲ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ನೆನ್ನೆ ಇಷ್ಟ ಆದಿತ್ತುಂಡಲ ಇಷ್ಟ ಆಯ್ತುಂಡಲ ಎಂಕೊಂಜಿ ಲೈಕ್, ಸಬ್ಸ್ಕ್ರೈಬ್ ಅಂಚೆನೆ ಶೇರ್ ಮಾತ ಮನ್ಪುಲೇಂದು ಪಂಡದು ನಿಕ್ಲ್ಡ ರಿಕ್ವೆಸ್ಟ್. ಓಕೆ, ಅಂಚೆನೆ ಈ ವಿಡಿಯೋನು ಏನು ಇಡೆಗೆ ಎಂಡ್ ಮನ್ಪೆ. ಓಕೆ, ನಿಕ್ಲೆಗ್ ಎನ್ನ ಮೋಕೆದ ಸೊಲ್ಮೆಲು.